ತುಳುನಾಡದ ಸಮಸ್ತ ಬಂಧುಲೆಗ್ ಎನ್ನ ನಮಸ್ಕಾರ. ಯಾನ್ ಪುರುಷೋತ್ತಮ ಪಲ್ಯಾಯೆ ಒಂದು ಎನ್ನ ತುಳು ಬದುಕ್ ಯೂಟ್ಯೂಬ್ ಚಾನೆಲ್. ಇನಿ ಯಾನ್ ಪಾತೆರುನ ವಿಷಯ ತುಳುನಾಡದ ನಾಗಾರಾಧನದ ಮೂಲ ನೆಲೆ. ನಾಗಾರಾಧನದ ಪ್ರತೀಕವಾದ ತುಳುನಾಡೋರ್ನೆ ಸುಬ್ರಹ್ಮಣ್ಯ ಕ್ಷೇತ್ರಲುಲ್ಲ. ತುಳುನಾಡು ನಾಗಕ್ಷೇತ್ರಲು ಬಾರಿ ಪಿರಾಕಡೆ ಇತ್ತಿಂದ ಪನ್ಪಿನೈಕ್ ಸುಬ್ರಹ್ಮಣ್ಯ ದೇವಸ್ಥಾನಲು ಪ್ರತಿ ಹಳ್ಳಿಡ್ ಇತ್ತಿನೈನ್ ನಮ ತೂಪ. ಈ ದೇವಸ್ಥಾನಲು ಗ್ರಾಮೀಣ ಪ್ರದೇಶದ ಕಂಡ ತೋಟದ ನಡುಟಿಪ್ಪುನವು ವಿಶೇಷವಾದುಂಡು. ಈ ಕಂಡ ತೋಟ ಪುರಲ ಪ್ರಾದೇಶಿಕವಾದ ಸುಬ್ರಾಯ ದೇವರಿಗೆ ಸೇರ್ಜಿನವು ಪಂಡ್ ಹೆಚ್ಚಿನ ಪ್ರದೇಶದ ಮೂಲಗೆನಿ ದಾಖಲೆಲು ನಮಕ್ ತೆರಿಪಾವ. ಸುಬ್ರಹ್ಮಣ್ಯ ದೇವರಿಗೆ ಸಟ್ಟಿಗ್ ಬಲಿವಾಡ್ ಸೇವೆ ಕೊರ್ಪಿನವು ಕಡ್ಡಾಯವಾದ ಅನುಸರಿಸೋ ಒಂದು ಬೈದಿನ ಒಂಜಿ ಕಟ್ಟಳೆ. ತುಳುನಾಡು ನಾಗ ನೆಡೆತ ಪಂಚವರ್ಣದ ಭೂಮಿ ಪಂಪಿನೈಕ್ ಪರ್ಯಾಯವಾದ ಇಡೀ ಭೂಮಿ ನಾಗ ನೆಡೆತ ವ್ಯಾಪ್ತಿಗೆ ಬಂದಾಗ ಒವ್ವೇ ಜಾಗಡ್ ನಾಗ ನೆಡೆಯಂಡು ಪಂದ್ ಪನ್ಪಿನವು ಮೂಲತಃ ಸರಿಯತ್ತು. ನಾಗ ನೆಡೆ ನಾಗಬೀದಿ ಇಂಚಿತ್ತನವು ಒಂಜಿ ಜಾಗಡ್ ನಾಗೆ ಸಂಚಾರ ಮಲ್ಪನೈನ ಮಾತ್ರ ಪನ್ಪುಂಡು. ಬೇತೆ ಬೇತೆ ದೈವಲು ತುಳುನಾಡುಗ್ ಗಟ್ಟೋಡ್ದು ಜತ್ತೊಂದು ಬನ್ನಗ ಅಕ್ಲೆಗ್ ತಿಕ್ಕುನೆ ಕುಕ್ಕೆದ ಮೂಲನಾಗೆ ಒಂದು ಸಾಂಕೇತಿಕವಾದ ತುಳುನಾಡು ಮೂಲನಾಗನಾವು ಪಂಪಿನೈನ್ ತೋಜಾವೊಂದು. ಮೂಲನಾಗನ ಅಪ್ಪಣೆ ಗೆತೊಂದೆ ದೈವಲು ಮುಲ್ಪ ನೆಲೆಯಾವಡು. ನಾಗೆ ಪಂಪಿನೈತ ಅರ್ಥೋ ಪರಪುನವು ಪಕ್ಕ ಭೂಮಿ ಪಂಡ್ಲ ಉಂಡು. ತುಳುನಾಡ ವ್ಯಾಪ್ತಿಡ್ ನಾಗೆ ಪಂಡ ಅವು ಸರಳವಾಯಿನ ಪರಪುನ ಸರ್ಪೆ. ತುಳುನಾಡಿಡ್ ಆರಾಧನೆ ಮಲ್ಪುನ ನಾಗನ ಬೇತೆ ಬೇತೆ ಪ್ರಭೇದ ತುಳು ದೈವಾರಾಧನೆತ ನೆಲೆಟ್ ನಮಕ್ ಗೋಚರಗು ಬರ್ಪುಜಿ. ಕರಿಯ ಬೊಕ್ಕ ಪೊಲಿಯ ಸಂಕಪಾಲೆ ದೈವಲ ಆರಾಧನೆ ಉಂಡು. ನಾಗನ ಪುರಾಣಡು ಬರ್ಪುನ ಅಷ್ಟಕುಲ ನಾಗೇರ್ನ ಮಾಹಿತಿಲ ತುಳುನಾಡ ನಾಗಾರಾಧನೆಟ್ ತಿಕ್ಕುಜಿ. ಕುಕ್ಕೆದ ಸುಬ್ರಾಯ ದೇವರೊಟ್ಟುಗು ಅಪ್ಪಣೆ ಕೇಂದ್ರ ನೆಲೆಯಾತಿನ ವಾಸುಕಿನ ಬುಂಡ ನಮಕ್ ಬೇತೆ ಒವ್ವೇ ನಾಗಪ್ರಭೇತ ತುಳು ಜಾನಪದ ನೆಲೆಟ್ ತಿಕ್ಕುಜಿ. ಅಂಡ ದೇವಸ್ಥಾನೊಲೆಡ್ ವೇದಿಕಾರಾಧನೆದ ತಕ್ಷಕ್ಕೆ ಶೇಷೆ ಅನಂತಶಯನೆ ವಾಸುಕಿ ಕಾಳಿಂಗೆ ಇಂಚಿತ್ತಿನ ದೇವರ ಆರಾಧನಾ ಪ್ರಭೇದలను ತೂವೋಲಿ. ಮೂಲನಾಗೆ ಪನ್ಪಿನ ಒಂಜಿ ಪರಿಕಲ್ಪನೆ. ಮನುಷ್ಯ ಬೊಕ್ಕ ಪ್ರಕೃತಿದ ಮಧ್ಯೆ ಇಪ್ಪನ ಸಂಬಂಧದ ಸಂವಹನ ನಡೆಪಡಾಂಡ ಅಲ್ಪ ಪ್ರಾಕೃತಿಕ ಸಮತೋಲನ ಬೋಡಾಪುಂಡು. ನಮ ದೈವ ದೇವರ ಆರಾಧನೆ ಮಲ್ಪಡಾಂಡ ಮೂಲತಃ ಪ್ರಕೃತಿದ ಅನುಸಂಧಾನ ಮಾಲ್ಪಡು. ಪ್ರಕೃತಿ ಜೀವವೈವಿಧ್ಯ ದೈವ ದೇವರು ಇಂಚಿತ್ತನ ಪರಿಕಲ್ಪನೆಡ್ ಮನುಷ್ಯ ಬೊಕ್ಕ ಪ್ರಕೃತಿ ಬೇತೆ ಬೇತೆ ಅತ್ತು ಅವು ಒಂಜೆ. ಐನ್ ನಮ್ಮ ವಾರ್ಷಿಕ ಬೊಕ್ಕ ಬೇತೆ ಬೇತೆ ಸಂದರ್ಭಲೆಡ್ ಪ್ರಕೃತಿದ ಬೊಕ್ಕ ದೈವಲೆನ ಆರಾಧನೆದ ಸಂದರ್ಭಡು ಪ್ರಕೃತಿ ಬೊಕ್ಕ ದೈವಲೆನು ಕೂಡಾವುನ ಕೆಲಸ ಮಲ್ತೊಂದು ಬೈದ. ಮೂಲತಃ ನಮ್ಮ ಒಲ್ತು ಬೈದ ಪನ್ಪಿನೈಕ್ ಉತ್ತರ ರೂಪಡು ಮೂಲನಾಗನ ಆರಾಧನಾ ಪ್ರದೇಶ ನಮಕ್ ತೂಜಿದ ಬರ್ಪುಂಡು. ಅವು ಹಿರಿಯರು ಪಂಡಿನ ನಮನ ಮೂಲಸ್ಥಾನ. ಮೂಲನಾಗ ಸಂತತಿಲು ನಮ್ಮ ಕುಟುಂಬಗೂ ಸೇರ್ಜಿನವು ಪಂಪಿನ ಪರಿಕಲ್ಪನೆ ನಾಗೆ ಸೈತಿನ ತುಂಡ ಐಕ ಸಂಸ್ಕಾರ ಮಲ್ಪಡು ಪಂಪಿನೈತ ಅರ್ಥೋ ಆದಿಪ್ಪು. ತುಳುನಾಡ ನಾಗಾರಾಧನೆ ತುಳುವೆರೆ ಮೂಲತ ಪ್ರಕೃತಿ ಆರಾಧನೆದ ಪರಿಕಲ್ಪನೆ ಪನ್ಪಿನೈನ್ ಸಾಬೀತುಪಡಿಸಂಡು. ನಮ್ಮ ಭೂಮಿ ನೀರು ಕಾಡು ನೈಸರ್ಗಿಕ ಸಂಪತ್ತುಲೆನ ರಕ್ಷಣೆ ಮಲ್ಪಡಾಂಡ ನಾಗಾರಾಧನೆ ಮಲ್ಪನ ಅನಿವಾರ್ಯವಾದುಂಡು. ಮೂಲನಾಗೆ ಪನ್ಪಿನ ಪರಿಕಲ್ಪನೆ ನಾಗೆ ಈ ನೆಲತ ಆದಿಮೂಲ ದೈವೋ ಪಂದ್ ಆರಾಧನೆ ಮಲ್ಪನ ಪ್ರಕ್ರಿಯೆನು ತೋಜಾವುಂಡು. ಕುಟುಂಬದ ಮೂಲ ಸ್ಥಾನಡು ಮೂಲನಾಗೆ ಉಲ್ಲೆ. ನಮ್ಮ ನೆಲೆನು ನಮ್ಮ ಬದಲಾವಣೆ ಮಲ್ತಿನಲ್ಲ ಮೂಲನಾಗೆ ನಮ್ಮೊಟ್ಟುಗು ಬರಾಯೆ. ತುಳುನಾಡದ ಆಲಡೆಲೆಡ್ ಬೇತೆ ಬೇತೆ ದೈವಲಿತ್ತಂಡಲ ಅಲ್ಪ ಮೂಲನಾಗೆ ಸಾನ್ನಿಧ್ಯ ಕಡ್ಡಾಯವಾದುಂಡು. ನನ ನಾಗಾರಾಧನದ ಒಲಮರ್ಮ ಇಡೀ ಕುಟುಂಬದ ಸರ್ವಾಂಗೀಣ ಅಭಿವೃದ್ಧಿಗೆ ಕುಟುಂಬದ ಮೂಲನಾಗನ ಬೆರಿ ಸಹಾಯ ಬೋಡಾಪುಂಡು. ಕುಟುಂಬಡು ನಡಪುನ ಮದ್ನೆ ಇಂಚಿತ್ತನ ಎಡ್ಡೆ ಕಾರ್ಯಲು ಪರವೂರಿಗೂ ಉದ್ಯೋಗಗೂ ಪೋನಗ ಇಂಚಿತ್ತನ ಒವ್ವೇ ಎಡ್ಡೆ ಕಾರ್ಯಗೂ ಪೋನಗ ಮೂಲನಾಗನ ಕೃಪೆ ಏಪಲ ಬೋಡಾಪುಂಡು. ನಾಗನ ಅವಕೃಪೆಟ್ ಕೆಲವು ಕಾಯಿಲೆಲ್ಲೋ ಬರ್ಪುಂಡು ಪನ್ಪಿನ ನಂಬಲಿಕೆ ತುಳುನಾಡುಡುಂಡು. ಪ್ರಮುಖವಾಯಿನವು ಸಂತಾನಹೀನತೆ
ಸಂತಾನ ಫಲಗು ಬೊಕ ಮೂಲ ನಾಗಗ್ ನೇರ ಸಂಬಂಧದ ಪರಿಕಲ್ಪನೆ ಉಂಡು. ನಾಗದೇವತೆ ಸಂತಾನ ಫಲ ಕೊರ್ಪಿನ ದೇವತೆ. ನಾಗಮಂಡಲ, ಬ್ರಹ್ಮಮಂಡಲ, ನಾಗತಂಬಿಲ, ಡೆಕ್ಕೆಬಲಿ ಇಂಚಿತ್ತಿನ ಆರಾಧನೆಲು ಪ್ರಾಯಶಃ ಸಂತಾನ ಫಲಕು ಬೋಡಾದ ಶುರುವಾದಿಪ್ಪು. ಕೇರಳದ ಸರ್ಪತ್ತುಳ್ಳಲ್ ಸಂತಾನ ಫಲಾಪೇಕ್ಷಿಲು ಮಲ್ಪುನ ನಾಗಾರಾಧನೆ. ಫಲವಂತಿಕೆದ ಪೂವಾದಿತ್ಯನ ಪಿಂಗಾರ ಪೂತ್ತ ಬಳಕೆ ಮುಲ್ಪ ಮಲ್ಪೇರು. ನಾಗಾರಾಧನೆ ಸಂತಾನ ಫಲಕು ಮಾತ್ರವತ್ತಂದೆ ನಮಕ್ ಬರ್ಪಿನ ವ್ಯಾಧಿಲು ಚರ್ಮ ವ್ಯಾಧಿ, ಮಾನಸಿಕ ರೋಗಲು ಇಂಚಿಚಿನೈನ ನಿವಾರಣೆ ಮಲ್ಪರೆಲ್ಲ ಮಲ್ಪುವೇರು. ನಾಗೆ ಸೈತನೈನ ತುದಿತ್ತಂಡ ತೆರೆದೋ ಅದು ತೆರೆಯಂದೆ ನಾಗ ಸಂತತಿ ಬೊಕ ಬನಕು ಸಮಸ್ಯೆ ಆದಿತ್ತಂಡ ಐಕ ನಾಗಾರಾಧನೆ ಪ್ರಮುಖ ಪರಿಹಾರ. ಒಂಜಿ ಪ್ರದೇಶಡು ಮೂಲ ನಾಗನ ನೆಲೆಯಾವಂದೆ ಅಲ್ಪ ಬೇತ ದೈವಲು ನೆಲೆಯಾವರೆ ಸಾಧ್ಯ ಇಜ್ಜಿ. ಒಂದೇನು ನಾಗ ಬೆರ್ಮೆರ್ ಅಪ್ಪನೆಂದಲ ಪಂತೇರು. ಬೆರ್ಮೆರ್ ಆಲಡೆದ ಗುರುಕಾರ ದೈವ ಆದಿತ್ತಂಡ ನಾಗ ಬೆರ್ಮೆರೊಟ್ಟು ಗುಲ್ಲೆ ಪಂಪಿನವು ನಮಕ್ ತೆರಿದು ಬರ್ಕೊಂಡು ಸಿರಿ ಪಾದ್ದೋನೋಡು ಅಜ್ಜ ಬಿರ್ಮಾಳ್ವರೆಗೂ ಲಂಕೆ ಲೋಕನಾರ್ದ ಬೆರ್ಮೆರೆ ಪಾತ್ರಿ ನುಡಿ ಕೊರ್ನಗ ಯಾನ್ಲ ಬೊಕ ನಾಗ ಬೆರ್ಮೆರ್ಲ ಸೇರ್ದು ಸಂತಾನ ಫಲ ಕೊರ್ಪ ಪಂದ ಪಂತೇರು. ಮೂಲು ಬೆರ್ಮೆರೆ ಬೊಕ ನಾಗ ಬೆರ್ಮೆರೆ ಅಂಡ ಮೂಲ ನಾಗನ ಸೇರ್ದು ಸಂತಾನ ಫಲ ಕೊರ್ಪಿನೈನ್ ನಮ್ಮ ತೂವಲಿ. ನಾಗೆ ಬೊಕ ಸರ್ಪೆ. ನಾಗ ಬೊಕ ಸರ್ಪೆ ಪಂದು ನಮ್ಮ ಆರಾಧನೆ ಮಲ್ತೊಂದು ಬೈದ ಅಂಡ ನಾಗೆ ದೇವತಾ ಶಕ್ತಿ ಇತ್ತಿನಯೇ ಅಂಚಾದ್ ಆಯನ ದೇವರೇ ಪಂದು ಆರಾಧನಾ ಮಲ್ಪಿನೈನ್ ತೂಪ. ಅಂಡ ಸರ್ಪೆ ಕೇವಲ ಪುಂಚೊಡಿಪ್ಪುನ ಉರಗೆ ಅಂಡ ಎಂಕ್ಲು ಸರ್ಪೆ ಬೊಕ ನಾಗನ ವ್ಯತ್ಯಾಸ ಇಜ್ಜ ಅಂದೆ ತೂಪ. ನಾಗಕೋಲ ಬೊಕ ಸರ್ಪಕೋಲ ನಮ್ಮನ ಆರಾಧನೆಡು ಒಂಜೆ. ಹರಿವಂಶ ಗ್ರಂಥಡು ನಾಗ ಸಂಕುಲಗು ವಾಸುಕಿ ರಾಜ ಆದಿತ್ಯಂಡ ಅವೇ ಸರ್ಪ ಸಂಕುಲಗು ತಕ್ಷಕ ರಾಜ ಆದುಲ್ಲೆ. ಸರ್ಪಗ ಒಂಜೇ ಜಿಡೆ ಇತ್ತದು, ನಾಗನಕ್ಲೆಗೆ ಎತ್ಲಾ ಜಿಡೆ ಎಪ್ಪು. ಆದಿಶೇಷಗ ಒಂಜಿ ಸಾರ ಜಿಡೆ ಉಂಡು ಪಂದು ಪುರಾಣ ಕಥೆಗಳು ಪಲ್ಪ. ಅಂಡ ದೇವಸ್ಥಾನಲೆಟ್ ಆದಿಶೇಷಗ ಐನು ಅತ್ತಂಡ 7 ಜಿಡೆದ ಮೂರ್ತಿಲು ಮಾತ್ರ ನಮಕ್ ತೋಜುಂಡು. ನಾಗ ಸಂಕುಲಗು ಅಕ್ಲನೇ ಆಯ್ನ ಲೋಕ ಉಂಡು. ಅಂಡ ಸರ್ಪನಕ್ಲೆಗೆ ಇಪ್ಪುನು ಈ ಭೂಮಿ ಮಾತ್ರ. ತುಳುನಾಡು ಇಡೀ ನಾಗ ಸಂಕುಲನು ಮೂಲ ನಾಗನ ಪರಿಕಲ್ಪನೆಡೆ ದೇವರೇ ಪಂದು ಭಯಭಕ್ತಿಡು ನಂಬುವೆರು. ನನ್ನ ನಾಗಬನ ಪಂಪಿನ ಸಸ್ಯ ಬಕ ಜೀವ ವೈವಿಧ್ಯತದ ತೊಟ್ಟೇಲು. ತುಳುನಾಡೋರ್ಮೆ ನಾಗಾರಾಧನದ ಪ್ರತೀಕವಾದ ನಾಗಬನ, ನಾಗನಕಲ್ಲು, ನಾಗನಕಟ್ಟೆ, ಪುಂಚ ದೇವಸ್ಥಾನ ಬೊಕ ಆಲಡೆಲೆಡು ನಮ್ಮ ತೂಪ. ನಾಗಬನಕು ನಾಗ ಬೆರ್ಮೆರೆ ಬನೋ ಪಂಡು ಪನ್ಪೇರು. ಬನಟು ಬೆರ್ಮೆರು ಕಲ್ಲುಡು ನಾಗೆ ಪುಂಚೊಡು ಸರ್ಪೆ ಪನ್ಪಿನ ನುಡಿಗಟ್ಟು ಬನೋ ಬೆರ್ಮೆರ್ನ ಪಂಡು ತೋಜುಂಡು. ಅಂಡ ಬೆರ್ಮೆರೆ ಬನ, ನಾಗಬನ ಬೊಕ ಲೆಕ್ಕೇಸರಿ ಬನ ಇಂಚಿತ್ತಿನ ಬನಕುಲು ನಮಕ್ ತುಳುನಾಡೋರ್ಮೆ ತೂವಾರು ತಿಕ್ವ. ಈ ಪೂರಾ ಬನಕುಲೆ ಉದ್ದೇಶ ಆ ಪ್ರದೇಶದ ಸಸ್ಯ ಬೊಕ ಜೀವ ವೈವಿಧ್ಯತೆಯನ್ನು ಒರಿಪಾವುನವು. ಬನ ಭಾರಿ ಪವಿತ್ರವಾಯಿನ ಪ್ರದೇಶವಾದ ಅಲ್ಪ ಇಪ್ಪುನ ಸಸ್ಯವರ್ಗೋ, ಗಿಡಮೂಲಿಕೆ, ಜೀವ ವೈವಿಧ್ಯ, ಪರಪುನ ನೀರು ಇಂಚಿತ್ತಿನ ಪ್ರಾಕೃತಿಕ ಸಂಪತ್ತದ ಸಮತೋಲನು ಒರಿಪಾವುನ ಘನ ಉದ್ದೇಶಲ ಉಂಡು. ಪುಂಚ ಇತ್ತಿನಲ್ಪ ನೀರ ಸೆಲೆ ಇಪ್ಪುಂಡುಗೆ. ಪುಂಚದ ಮಣ್ಣು ಚರ್ಮ ರೋಗಗು ಬೊಕ ಜೋಕುಲೆ ಸೀಕಿಗೆ ಒಂಜಿ ಮರ್ದಿಂದ ಪಂಡ್ತೇರು. ಪುಂಚದ ಮಣ್ಣು ಪ್ರಗತಿ ಚಿಕಿತ್ಸೆಗೆ ಬಳಕೆ ಮಲ್ಪೊಲಿ. ಒಲ್ಪ ಪುಂಚ ಉಂಡೋ ಅಲ್ಪ ಕೈತಾಲ್ದು ಸುಮಾರು ಜಾಗಡ್ ಐತ ಪ್ರಭಾವ ಇಪ್ಪುಂಡು. ಈ ನೀರು ಬೊಕ ಸಸ್ಯ ವೈವಿಧ್ಯ ಅಲ್ಪ ಒಂಜಿ ಬನೋನು ನಿರ್ಮಾಣ ಮಲ್ಪುಂಡು. ಪುಂಚೋ ನೈಸರ್ಗಿಕವಾದ ನಿರ್ಮಾಣವಾದ ಐಟ್ ನಾಗ ಸಂಕುಲ ಸೇರ್ದಿಪ್ಪುಂಡು. ಒಂದು ಪ್ರಕೃತಿದ ನಿಯಮ ಅಂಡ ಎಂಕ್ಲೆ ಕಣ್ಣಿಗೆ ತೋಜಾಂದಿನ ಅಪಾರ ಜೀವ ವೈವಿಧ್ಯ ಈ ಬನಟುಪ್ಪುಂಡು. ಈ ಜೀವ ವೈವಿಧ್ಯ ಸಸ್ಯ ವೈವಿಧ್ಯ ಮಣ್ಣು ಬೊಕ ನೀರ ಪರಪ್ಪು ಈ ನೆಲತ್ತ ಮಿತ್ತು ಜೀವ ಸಂಕುಲ ಬದುಕುನ ನಿಲೆನು ನಿರ್ಮಾಣ ಮಲ್ಪುಂಡು. ಮೂಲತಃ ಆದಿ ಮಾನವೇ ಅಲ್ತೆರದೇ ಬತ್ತುದುಪ್ಪುವೆ ಒಂದುವೇ ಆಯನ ಮೂಲ ನೆಲೆ. ನಮ್ಮ ಈ ಮೂಲ ನೆಲೆನು ಬುಡ್ದು ಬಾರಿ ದೂರ ಬೈದ. ನಾಗಸಂತತಿ ಒರಿಯೋಡಾಂಡ ಐತೊಟ್ಟುಗು ಸಸ್ಯ ಬೊಕ ಜೀವ ವೈವಿಧ್ಯಲೆನು ರಕ್ಷಣೆ ಮಲ್ಪನ ಅನಿವಾರ್ಯತೆ ಉಂಡು. ನಾಗಾರಾಧನದ ಪಿರವುದ ಉದ್ದೇಶ ಒಂದೇ ಆದುಂಡು. ಮೂಲತಃ ಬನಕುಲು ಕಾಡದ ನಡುಟಿತ್ತದು ಗುಡ್ಡೆ ಕಂಡ ಕೆದು ಇಂಚಿತ್ತನ ಜಾಗಲೆಗೆ ಇತ್ತದು ಅವು ಮಲ್ಲ ಪ್ರದೇಶವಾದಿತ್ತಂಡು. ಅಂಡ ಇತ್ತೆ ಅವು ಒಂಜಿ ಎಲ್ಲಿಯ ಪ್ರದೇಶವಾದ ಕಾಂಕ್ರೀಟೀಕರಣ ಆ ಒಂದುಂಡು.
ಒಂಜೊಂಜಿ ದೈವಸ್ಥಾನೊಲೆಗ್ ಬೊಕ್ಕ ದೇವಸ್ಥಾನೊಲೆಗ್ ಪ್ರತ್ಯೇಕವಾಯಿನ ನಾಗ ಬನಕುಲುಲ್ಲ. ಈ ನಾಗ ಬನಕುಲು ಬಾರಿ ಪವಿತ್ರವಾಯಿನ ಜಾಗೆ. ಬನಕು ಪೋಪಿನಕುಲು ಶುದ್ಧಾಚಾರುಡು ಪೋಡು ಬನೆತ ಒಂಜಿ ಕಡಿನಲಾ ಪಿದಾಯ್ಕೊಣೆರೆ ಇಜ್ಜಿ ಬನತ ಮರನು ಕಟ್ಪುನಾವಾಡು ಮಣ್ಣು ಗರ್ಪುನಾವಾಡು ಇಂಚಿತ್ತನು ಅಕ್ಷಮ್ಯ ಅಪರಾಧ. ಅಂಚ ಪೊಂಚದ ಮಿತ್ತದ ಮರ ತಪ್ಪು ಗೆಲ್ಲು ಬೂರು ಕಟ್ಪುಡಾಂಡ ಅಮಾಸದಾನಿ ತುಳುನಾಡಿಡ ಕಳ್ಪುವೇರು. ಬನ ನಾಗೆ ಬೊಕ್ಕ ಗಿಡಮೂಲಿಕೆಲು ಪಶ್ಚಿಮ ಘಟ್ಟು ಜೀವ ವೈವಿಧ್ಯದ ರಕ್ಷಣದ ದೃಷ್ಟಿಡ್ ಜಾಗತಿಕವಾದ ಒಂದು ಸೂಕ್ಷ್ಮ ಪ್ರದೇಶ ಪಂಡ್ ಯುನೆಸ್ಕೋ ಪಂತಂಡು. ಮೂಲು ಲಕ್ಷೋಪಲಕ್ಷ ಜೀವ ಜಂತುಲುಲ್ಲ ಅಂಚನೆ ಗಿಡಮೂಲಿಕಲುಲ್ಲ. ಐತ ರಕ್ಷಣೆ ನಮ್ಮ ಕರ್ತವ್ಯ. ನಾಗಾರಾಧನೆ ನಮಗೆ ಈ ಕೆಲಸನು ಪಿರಾಕಡೆ ಕೊರ್ತುಂಡು. ತುಳುನಾಡು ವಿಶೇಷವಾಯಿನ ಸಸ್ಯ ಬಕ ಜೈವಿಕ ಸಂಪತ್ತುಲೇನ ಆಗರ. ಐತ ರಕ್ಷಣೆಗೆ ಬೋಡಾದು ಬನೋನು ಸಸ್ಯ ಬಕ ಜೈವಿಕ ನೆಲೆ ಮಲ್ಪೊಡು. ಮೂಲ ಪರಿಕಲ್ಪನೆಡ್ ನಾಗೆ ಉರಿ ಉಷ್ಣದ ದೇವತೆ ಅಂಚಾದು ಈ ಬೇಗನ ತಂಪು ಮಲ್ಪೊಡು ಪಂಪಿನ ನೆಲೆಟ್ ಆರಾಧನೆ ನಡಪುಂಡು. ನಾಗಾರಾಧನತ ಬೇತೆ ಬೇತೆ ಸಂದರ್ಭಡು ಬಳಕೆ ಮಲ್ಪನ ಪೇರು ತಿಗೆತನೈ ಪರ್ಂದ್ ಬೊಂಡ ಮುಡಿವಾಳ ಪಜಿ ಮಂಜೋಲು ಮಂಜುಲ್ದ ಪೊಡಿ ಗಂಧ ಇಂಚಿತ್ತನವು ಪೂರಾ ಉಷ್ಣತೆನ ತಂಪು ಮಲ್ಪುನೈಕ್ ಬಳಕೆ ಆಪುಂಡು. ಮುಡಿವಾಳ ಪಂಡ ಲಾವಂಚ ಬಾರಿ ತಂಪುದ ಮೂಲಿಕೆ. ನಾಗವಲ್ಲಿ ಪಂಡ ಬಚ್ಚಿರೆ ನಾಗಪೂ ನಾಗಕೇಸರ ఒక ನಾಗದಂತಿ ಬೇರು ಇಂಚಿತ್ತ ಮೂಲಿಕಲು ನಾಗನ ಪುದಾರುಡುಂಡು. ಗರುಡ ಪಾತಾಳ ಬೇರು ನಾಗ ವಿಷ ನಿವಾರಣೆ ಮಲ್ಪನ ಒಂಜಿ ಮೂಲಿಕೆ. ಪುಂಚದ ಬರಿತು ಕೆಲವು ಮೂಲಿಕೆಲು ತಿಕ್ಕುವ. ಪುಂಚದ ಮಣ್ಣಿಡು ಮಾತ್ರ ಅವು ಸಂಪಾದು ಬುಳೆಯುವ. ಅಮೃತ ಬಳ್ಯಾವಡು ಈಶ್ವರ ಬೇರು ಇಂಚಿತ್ತನ ಮೂಲಿಕಲು ಮರೊಕು ಪೋದು ಬುಳೆಯುವ. ನಾಗಾರಾಧನೆಟ್ ಪಿಂಗಾರ ನಾಗಸಂಪಿಗೆ ಸುರಗಿ ಕೇದಗೆ ರೆಂಜ ಪಂಡ ಬಕುಳ ಇಂಚಿತ್ತನ ಪೂಕುಲೆನು ಬಳಕೆ ಮಲ್ಪುವೆರು. ಮನುಷ್ಯಗು ಉಷ್ಣಡು ಬೊಕ ರೋಗ ನಿರೋಧಕ ಶಕ್ತಿ ಕಡಿಮೆಯಾದ ಶರೀರಡು ಬರ್ಪುನ ಒಂಜಿ ಕಾಯಿಲೆ ಅವು ಸರ್ಪ ಸುತ್ತುಂದು ಪನ್ಪೇರು. ಸರ್ಪ ಸುತ್ತು ಬರ್ಪುನ ವ್ರಣದ ಕಾಯಿಲೆವು ಪ್ರಾಯಶಃ ಒಂದು ಬಾರಿ ಉರಿ ಉಷ್ಣೋಡ ಕಾಯಿಲಿಕೆಯಾದ ಐಕ್ ಸರ್ಪ ಸುತ್ತುಂದು ಲೆದ್ದುಪುನ ಸಾಧ್ಯತೆ ಉಂಡು. ನೆತ್ತ ಅವು ಶರೀರಡು ಒಂಜಿ ಸುತ್ತು ಬರ್ಪುನ ವ್ರಣದ ಕಾಯಿಲೆ. ನೆತ್ತ ನಿವಾರಣೆಗೆ ಪ್ರಾಕೃತಿಕವಾದ ತಿಕ್ಕುನ ತಂಪುದ ಗಿಡಮೂಲಿಕೆಲು ಒಳ್ಳೆ ಕೊಡಿ ಅಂಚಿನ ಮೂಲಿಕೆಲು ಬಳಕೆ ಮಲ್ಪುವೆರು. ನಾಗನ ಕಲ್ಲು ನಾಗಗ್ ದೈವತ್ವದ ಶಕ್ತಿ ಇತ್ತದು ಅಯ್ಯ ದೈವ ರೂಪಡು ಐನು ತೋಜಾವೆ. ಅಂಚಾದ ನಾಗೆ ಕಲ್ಲದ ದೇವರಾದ ದೈವವಾದ ನಾಗ ಪಾತ್ರಿನ ಮುಖಾಂತರ ನುಡಿ ಕೊರ್ಪೆ. ಕಲ್ಲುಡು ನಾಗೆ ಬೊಕ ಪುಂಚುಡು ಸರ್ಪೆ ಪಂಪಿನ ನುಡಿಗಟ್ಟು ನೆಕ್ ಪರ್ಯಾಯವಾದುಂಡು. ಮೂಲ ನಾಗೆ ಆಯನ ಮೂಲ ಪ್ರದೇಶಡಿತ್ತದು ಪಂಡ ಬನೊಟ್ಟಿತ್ತದು ಅಯ್ಯ ಬೇತೆ ಬೇತೆ ಕೋಡಿಗೆ ಬರಾಯೆ. ಅಂಚಾದು ನಾಗಗ್ ಅವೇ ಪ್ರದೇಶಡು ಕಲ್ಲು ಪಾಡ್ದು ನಂಬೊಡಾಪುಂಡು. ನಾಗನ ಕಲ್ಲು ನಾಗನ ಪ್ರತಿನಿಧಿಸುಂಡು. ಕಲ್ಲಡು ಆರಾಧನೆ ಮಲ್ಪುನ ನಾಗಗ್ ದೇವ ಸಂಕಲ್ಪಡು ನಮತೂಪ. ಮೂಲತಃ ನಾಗೆನ ಅಸ್ತಿತ್ವನು ಉಂಡು ಮಲ್ಪಾರೆ ಪಿರಾಕಡ್ ಕಾಟ್ ಕಲ್ಲು ಅಂಚನೆ ಬಲವುದ ಕಲ್ಲು ಪಾಡೊಂದಿತ್ತೇರು. ಭೂತಾರಾಧನೆಡ್ಲ ಕಲ್ಲು ಪಾಡ್ದು ದೇವಲನ ಆರಾಧನೆನು ನಮತೂಪ. ನಾಗನ ಕಲ್ಲಡು ಶಿಲ್ಪಿಲು ಬೇತೆ ಬೇತೆ ರೀತಿದ ನಾಗನ ಆಕೃತಿಲೇನು ಕೆತ್ತುವೇರು. ಪಿರಾಕದ ಕಲ್ಲುಲೆಡು ರೆಡ್ ನಾಗನಾಗಿನಿನ ಮಿಥುನದ ಶಿಲ್ಪ ಉಂಡು. ಮೂಲು ನಾಗ ಶಿಲ್ಪಡು ರೆಡ್ ನಾಗೇರ್ಲ ಜಿಡೆ ದೆರ್ತದು ಮಿಥುನ ರೂಪಡು ತೋಜಿದು ಬರ್ಕೊಂಡು. ನಾಗ ಕಲ್ಲಡು ಒರಿಯ ನಾಗನ ನಾಗ ಸಂತತಿದ ನಾಗರಾಜನ ನಾಗಯಕ್ಷನ ನಾಗಯಕ್ಷಿನ ಗಂಟುಲೆನ ಪಂಡ ಮಂಡಲದ ಪಾದಿನ ನಾಗೆ ಮೂಜಿ ಜಿಡೆತ 7 ಜಡೆತ ನಾಗಶಿಲ್ಪ ಇಂಚಿತ್ತನ ಶಿಲ್ಪದ ಕೆತ್ತನಲೆನು ತೂವಲಿ. ನಾಗನ ಹೊಸ ಕಲ್ಲನು ಆರಾಧನದ ಸ್ವರೂಪಕ್ಕೆ ನೀರ್ಡು ಪಾಡೋಡು ಪಂಪಿನ ಕ್ರಮ ಉಂಡು. ನಾಗೆ ನೀರ್ದ ದೇವತೆ ಕಲ್ಲು ಬಾಳಿಕೆ ಬರಡು ಇಂಚಿತ್ತನ ಕಾರಣಲ ನೆಕ್ಕು ಇಪ್ಪು. ನಾಗನ ಕಲ್ಲನ್ನು ಶುದ್ಧ ಮಲ್ಪುನ ಮಂಜುಲದ ಪೊಡಿ ಮೈಪುನ ಪೇರು ತನು ಬೊಂಡ ಒಂದು ಪೂರ ನಾಗಗ ಸೇರುಂಡು ಪಂಪಿನ ಪರಿಕಲ್ಪನೆ ಇತ್ತಂಡಲ ಅವು ನಾಗ ಕಲ್ಲದ ಬಾಳಿಕೆಗೆ ಬಳಕೆ ಮಲ್ಪನ ಉದ್ದೇಶ ಇಪ್ಪು. ಈ ಪೂರ ತನು ತಂಬಿಲಲು ಸೇರಡಾಯಿನವು ಕಲ್ಲಡ ಆರಾಧನೆ ಮಲ್ಪನ ನಾಗ ದೈವಗು. ಜೀವಂತ ನಾಗಗ್ ಪೇರ್ದ ತನು ಸರಿಯಾಯಿನ ಆಹಾರ ಅತ್ತು. ಪೊಂಚಗು ಪೇರ ಮೈತಂಡ ನಾಗ ಸಂಕುಲ ನಾಶ ಆವು. ಅಂಡ ಮೂಲು ನಾಗನ ಕಲ್ಲು ಬೊಕ್ಕ ಬನ ಬೇತೆ ಬೇತೆ ಅತ್ತು. ಕಲ್ಲುಡಿಪ್ಪುನ ನಾಗೆ ರೂಪೋ ಅಲ್ಪದ ಇಡೀ ಬನನು ಪ್ರತಿನಿಧಿಸುಂಡು.
ಕುಟುಂಬದ ಕಲ್ಲು ಪಂದ್ ಪ್ರತಿಯೊಂಜಿ ಬನಟು ಕಲ್ಲದ ರಾಶಿನ ಪಾಡುನ ಬದಲಿಗೆ ಸಾಂಕೇತಿಕವಾದ ಮೂಲ ನಾಗಗ ಒಂಜಿ ರಡ್ಡು ಕಲ್ಲುಲು ಯಾವು ಓಲೋ ಇತ್ತಿನ ನಾಗನ ಕಲ್ಲನ್ನು ಅಲ್ಪನೋ ಆರಾಧನೆದ ಉದ್ದೇಶ ಕೊಣೋದು ದೀಪನವು ಸಾಧುವತ್ ಕುಟುಂಬದ ಮೂಲ ಸ್ಥಾನ ಓವು ಪಂಪಿನ ಪ್ರಾಥಮಿಕ ಜ್ಞಾನ ಬೋಡಾಪುಂಡು ಈ ಮೂಲ ಸ್ಥಾನ ನಮ್ಮ ಕುಟುಂಬದ ಮೂಲ ನಾಗನ ಸಾನ್ನಿಧ್ಯ ತೋಜಾವುಂಡು ಅಂಚನೆ ಒಂಜಿ ಬನಟು ಸಾರ್ಲಕಟ್ಲೆ ನಾಗ ಕಲ್ಲನ್ನು ದೀದ್ ಬನತ ಮೂಲ ಉದ್ದೇಶಗೂ ಭಂಗ ಬರ್ಪನವು ಕೂಡ ಸಮ ಹತ್ತು ನಾಗಾರಾಧನದ ಪಿರವುಡು ಬನತ ರಕ್ಷಣೆ ಅಂಚನೆ ನಾಗ ಸಂತತಿದ ರಕ್ಷಣದ ಉದ್ದೇಶವುಂಡು ಸರಳವಾದ ನಾಗಬನದ ಮೂಲ ರೂಪುಡು ಕಾತೊಂದು ಬರ್ಪಿನವು ನಾಗಾರಾಧನದ ಮೂಲ ಉದ್ದೇಶ ನನ್ನ ಪಾಂಬಿನ್ ಕಾವು ಬೊಕ ಕುಲಂ ಕಾವು ಕೇರಳಡು ನಾಗಬನನು ಪಾಂಬಿನ್ ಕಾವು ಪಂಡ್ ಪಂತೇರು ಮೂಲು ಪಾಂಬು ಪಂಡ ನಾಗೆ ಬೊಕ ಕಾವು ಪಂಡ ಬನ ಪಂಡ ಅರ್ಥ ಮುಲ್ಪ ಪುರಾತನ ನಾಗಾರಾಧನೆ ಬೊಕ ಪ್ರಕೃತಿ ಆರಾಧನೆ ಒಂಜಕ್ಕೊಂಜಿ ಸಂಬಂಧ ಉಂಡು ಪುರಾತನ ಸಮುದಾಯ ಪ್ರಕೃತಿನ ತನ್ಕುಲೆ ಜೀವನಾದೋರೋ ಪಂಪಿನೈನ ತೆರೆದಿತ್ತೇರು ಅಂಚಾದ ಸಸ್ಯ ವೈವಿಧ್ಯ ಬೊಕ ಜೀವ ವೈವಿಧ್ಯದ ನಡುಟು ಬದುಕು ಕಟ್ಟೊಂದಿತ್ತೇರು ಕೇರಳಡು ಕಾವು ಪಂಪಿನ ಪರಿಕಲ್ಪನೆ ಕುಲಂ ಕಾವು ಆದುಂಡು ಪೂರ ಸಸ್ಯ ಬೊಕ ಜೀವ ವೈವಿಧ್ಯನು ಪ್ರಕೃತಿಕವಾದ ಪ್ರತ್ಯೇಕವಾದ ದೀದು ಐನ ಕಾವು ಪಂದು ಬೊಕ ನೀರ್ದ ಪರಪುನು ಜಲ ಸಂಪತ್ತನು ಕುಲಂ ಪಂದು ಲೇದೇರು ಕುಲಂ ಪಂಪಿನಿ ನೀರ ಸಂಪತ್ತದ ನಿಲೆಟ್ ಕುಲದೇವರು ಒಂದು ಪೂರ ನೀರ್ದ ಸಂಪತ್ತು ನೀರ್ದ ದೇವರು ಇಂಚಿತನ ಅರ್ಥ ಕೊರ್ಪುಂಡು ಕೇರಳಡು ಪಿರಾಕೃದೆ ನಡತೊಂದು ಬೈದಿನ ಸರ್ಪಂ ತುಳ್ಳಲ್ ಆರಾಧನಾ ಪ್ರಕ್ರಿಯೆ ಪ್ರಾಕೃತಿಕ ಸಂಪತ್ತನ್ನು ಒರಿಪುನ ಬೊಕ ಮನುಷ್ಯಗೂ ಸಂತಾನಾಭಿವೃದ್ಧಿ ಕೊರ್ಪುನ ಪ್ರಕ್ರಿಯೆಗೆ ಪೂರಕವಾದುಂಡು ನನ್ನ ಬೆರ್ಮೆರೆ ಪುದರಾಂಡವೋ ನೀರ್ದ ಪುದಾರು ಆದಿಡು ನಮ್ಮ ಕುಲದೇವರು ನಾಗಬೆರ್ಮೆರ್ ನೀರ್ದ ದೇವರಾದುಲ್ಲೇರು ತುಳುನಾಡು ಬೆರ್ಮೆರ್ ನೆಲೆಯಾತಿನೈನು ಜಲತೂದು ನೆಲೆಯಾತಿನ ಬೆರ್ಮೆರು ಪಂಡ್ ನಮ ಪನ್ಪ ನೆತ್ತ ಅರ್ಥಲೋ ಒಂದೇ ಆದುಂಡು ಸುದೆ ಕೆದು ಕೆರೆ ತೋಡು ಗುಜ್ಜಿ ಇಂಚಿತ್ತಿನ ನೀರ್ದ ಸಂಪತ್ತು ಜೀವರಾಶಿಲೆಗೆ ಬಾರಿ ಪ್ರಾಮುಖ್ಯವಾದ ಐಕ್ ತುಳು ಜಾನಪದಟ್ಟು ದೈವಿಕ ರೂಪನು ಕೊಡ್ತೇರು ನಾಗಬೆರ್ಮೆರ ಪುದಾರ್ ಪಂಡ ನೀರ್ದ ಪುದಾರ್ ಪನ್ಪಿನೈಕ್ ಪಾದ್ದನದ ಆಧಾರವುಂಡು ಬೆರ್ಮೆರೆ ನೀರ್ದ ಪುದಾರು ಒಂಜಿ ತಿರಿಯಡಾವೋ ಪನ್ನಾಗ ಉಂಡಲಾವೋಯಾ ಓ ಏ ಬೆರ್ಮೆರೆ ಪುದಾರು ತಿರಿಯಡಾವೋ ಪತ್ತಂಡ ಬೆರ್ಮೆರಾಂಡಾವೋ ನೀರ್ದಾವೋ ಪುದಾರ್ನವೋ ತಿರಿಯೋಡಾಂಡು ಪನ್ನಾಗ ಬೆರ್ಮೆರೆ ನೀರ್ದ ಪುದಾರು ದಾನೆ ತಿರಿಯೋಡು ಪನ್ನಾಗ ಉಂಡುಗೆಯೇ ಏ ಪಂಡದು ಕೋಟೆ ಚೆನ್ನಯ ಪಾದ್ದನುಡು ಬರ್ಪುಂಡು ಆದಿಡು ಬೆರ್ಮೆರೆ ಪುರಾಪು ಹುಟ್ಟುಕಟ್ಟು ಪನ್ನಗ ಬೆರ್ಮೆರೆ ಸೃಷ್ಟಿ ಮಲ್ತಿನ ಕಡಲ್ ಸುದೆಕುಲ ಪುದಾರು ಪನೋಡಾಪುಂಡು ಅಂಚಾದ ಬೆರ್ಮೆರೆ ಪುದಾರ್ ನೀರಾಶ್ರಯದ ಪುದಾರ್ ಪಂದ್ ನಮಕ್ ತೆರಿಯೋಡು ಮುಲ್ಪ ಅನಿಗಂಗೆ ಮಣಿಗಂಗೆ ಪೇರ್ದಗಂಗೆ ಪಾಮಜಿಗಂಗೆ ನೆತ್ತರಗಂಗೆ ಇಂಚಿತ್ತಿನ ನೀರಾಶ್ರಯದ ಪುದಾರುಲು ಅಂಚಾದ ಬೆರ್ಮೆರೆ ಅಸ್ತಿತ್ವದ ಬನ ಬೊಕ ನೀರ್ದ ನೆಲೆ ನಿ ಕೊಂಜಿ ಗಾಢವಾಯಿನ ಸಂಬಂಧ ಉಂಡು ಇತ್ತೀಚೆಗೆ ಕಡಬ ತಾಲೂಕುದ ಕೌಕ್ರಾಡಿ ದೋಲಂತಡಿಟ್ ತಿಕ್ತಿನ 80 ವರ್ಷ ಪಿರವುದ ವಿಜಯನಗರದ ಕಾಲಮಾನದ ಕನ್ನಡ ಶಾಸನಡು ನೀರಿಗೆ ಬೋಡಾದ ಮಹಾಯಾಗ ಮಲ್ತಿನ ಉಲ್ಲೇಖ ಉಂಡು ಅಂಚನೆ ಈ ಶಾಸನಡು ಕುಕ್ಕೆಯ ದೈವಗಳು ಬೊಕ್ಕ ತುಳು ರಾಜ್ಯ ಪಂಡ್ ಪದ ಪ್ರಯೋಗ ಮಲ್ತಿನ ದಾಖಲೆ ಉಂಡು ಅಂಚಾದ ಕಡಬ ತಾಲೂಕುದ ಕೌಕ್ರಾಡಿ ದೋಲಂತಡಿಟ್ ತಿಕ್ದಿನ ಸುಮಾರು 800 ವರ್ಷದ ಪಿರವದ ವಿಜಯನಗರ ಕಾಲದ ಶಾಸನೊಡೆ ಅವು ಕನ್ನಡ ಶಾಸನ ನೀರ್ಗೆ ಬೋಡಾದ ಮಹಾಯಾಗ ಮಲ್ತಿನ ಉಲ್ಲೇಖ ಉಂಡು ಐಟ್ ಕುಕ್ಕೆ ದೈವಗಳು ಬೊಕ ತುಳು ರಾಜ್ಯ ಪನ್ಪಿನ ಮಾಹಿತಿಲ ಎಂಕ್ಲೆ ತಿಕ್ಕೊಂಡು ಈ ಮಾಹಿತಿ ಶಾಸನ ಶೋಧನ ಅಧ್ಯಯನ ಬೊಕ ಸಂರಕ್ಷಣಾ ಯೋಜನೆದ ಪ್ರಮುಖ ಅಧ್ಯಯನಗಾರರಾಯಿನ ಡಾಕ್ಟರ್ ಉಮಾನಾಥ ಶೆಣೈ ಮೇರನ ನಾಡ್ದು ಪತ್ತಿನ ಬೊಕ ಮೇರನ ಅಭಿಪ್ರಾಯ ಕರಿಯ ಸಂಕಪಾಲೆ ಬೊಕ ಬೊಲಿಯ ಸಂಕಪಾಲೆ ದೈವಲು ಕರಿಯ ಸಂಕಪಾಲೆ ಬೊಕ ಬೊಲಿಯ ಸಂಕಪಾಲೆ ನಾಗದೇವತೆಲು ಪನ್ಪೇರು ತುಳುನಾಡ್ದ ಕೆಲವು ಪ್ರದೇಶಲೆಡು ಕಂಬಳದ ಕೋರಿ ಕಂಡೊಡು ಪೂಕರೆ ನಾಟ್ನಾಗ ಈ ನಾಗದೇವತೆನ ಆರಾಧನೆ ನಡಪುಂಡು ಕಂಡೊಡು ಕುರುಂಟು ವೈಪುನ ಸಂಕಪಾಲೆ ಪಂದ್ ತುಳುವೆರೆ ನಂಬಲಿಕೆ
ನಾಗಾರಾಧನೆಟ್ ಬೇತೆ ಬೇತೆ ನಾಗ ಸಂತತಿನ ಪುದಾರ್ ಇತ್ತಂಡಲ್ಲ, ನಾಗನ ಪ್ರಭೇದದ ಪುದಾರ್ ಬನ್ನಾಗ ಅವು ಸಂಕಪಾಲೆ ನಾಗೆ ಪಂದ್ ಮಾತ್ರ ಪಂಪೇರು. ಜನಾಂಗೀಯ ಆಧಾರಡು ತುಳುನಾಡು ಇತ್ತಿನ ನಾಗ ಜನಾಂಗೋ ಸಂಕ ಪಂಪಿನ ಜನಾಂಗೋ ಒಂಜಿ ಪ್ರಮುಖ ಗುಂಪು ಆದಿತ್ತಂಡು ಅಡನೆಕ್ ಐತಿಹಾಸಿಕ ಪುರಾವೆಲು ನಮಕ್ ತಿಕ್ಕುಜ. ಸಂಕಮಾಲೆ ಟುಪ್ಪುನ ನಾಗಗ್ ಸಂಕಮಾಲೆ ಹತ್ತಿನ ಸಂಕಪಾಲೆ ಪಂದ್ ಲೇಪುವೇರು. ಈ ನಾಗ ದೇವತೆಲು ನಾಗ ಬೆರ್ಮೆರ ಎಡಕ್ ಬೊಕ ಬಲಕಿಪ್ಪುನ ಪುಂಚೋಡು ಪುಟ್ಟಿಯರಿಗೆ, ನಾಗ ಬೆರ್ಮೆರು ಮಧ್ಯದ ಪುಂಚೋಡು ಪುಟ್ಟಿಯರಿಗೆ ಪಂಪಿನ ಮಾಹಿತಿ ಕೋಟಿ ಚೆನ್ನಯ ಸಂದಿಡು ಬರ್ಪುಂಡು. ಅಂಚನೆ ಬಾಕುಡೆರೆ ಪ್ರಮುಖವಾದ ಮಲ್ಪನ ನಾಗಾರಾಧನೆಟ್ ಸಂಕಪಾಲೆರೆ ಮಾಹಿತಿ ಬರ್ಪುಂಡು. ಅಕುಲು ಈ ಸಂಕಪಾಲೆ ನಾಗದೇವತೆಲೇನು ಕರಿಯ ಸಂಕಪಾಲೆ ಬೊಕ ಬೊಲಿಯ ಸಂಕಪಾಲೆ ಮೆಗ್ಗೆ ಪಲಯ ದೈವಲು ಪಂಡ್ ಆರಾಧನೆ ಮಲ್ಪುವೆರು. ಸಂಕಪಾಲೆ ಮಲ್ಲಗಾತ್ರದ ನಾಗೆ ಪಂಪಿನ ನಂಬಲಿಕೆ ಉಂಡು. ಬಾಕುಡೆರು ಸರ್ಪಕೋಲ ನಾಗನಲಿಕೆ ಇಂಚಿತ್ತಿನ ಜಾನಪದ ರೀತಿದ ನಾಗಾರಾಧನೆಯನ್ನು ಮಲ್ಪುವೆರು. ತನ ಕುಳೂರು ಬೂಡುದ ಪಂಡ ಮಿಯ ಪದವುದ ಕುಳೂರು ಬೂಡುದ ಅರಸಂಕಾರ್ಲು ದೈವಲು ತುಳುನಾಡ್ದ ಭಾಗವಾದಿಪ್ಪುನ ಪುಗಾರ್ತೆದ ಮಂಜೇಶ್ವರ ಕೈತಾಲ್ದ ಮಿಯ ಪದವುದ ಕುಳೂರುದ ಬೂಡುಡು ಕರಿಯ ಸಂಕಪಾಲೆ ಬೊಕ ಬೊಲಿಯ ಸಂಕಪಾಲೆ ನಾಗ ದೇವತೆಲನ ಆರಾಧನೆ ಮಲ್ಪುನವು ವಿಶೇಷವಾದೊಂದು. ಮೂಲು ಈ ನಾಗ ದೇವತೆಲೆನ ಕುಳೂರುದ ಅರಸಂಕಾರ್ಲು ದೈವ ಪಂಡ್ ಲೆಪ್ಪುವೆರು. ಈ ದೈವಲು ಎಡಕ್ ಬೊಕ ಬಲಕ ಪುಟ್ಟುದಿನ ನಾಗದೇವತೆಲು ಕುಳೂರು ಬೂಡುಡು ಮೆಕಳೆನ ಅರಸು ಅಂಕಲೆ ಪಂಡ್ ಲೆಪ್ಪುವೆರು. ಮುಲ್ಪ ಅರಸಂಕಲೆರೆ ಗುಂಡ ಉಂಡು. ಕುಳೂರು ಬೂಡುದ ಕೋರಿ ಕಂಡೊಡು ಪೂಕರೆ ನಾಟ್ನಗ ಪಂಡ ಬೆರ್ಮೆರೆ ಆರಾಧನೆ ಮಲ್ಪುನಗ ಕಂಡೊಡು ಮೆಗ್ಗೆ ಅಂಕಲೆರೆ ಕೋಲುಡು ಬಲಿ ಬರೋಡು ಅವೇಕು ದುಂಬು ಅರಸಂಕಲೆರೆ ಬನಟು ನಾಗ ಕಲ್ಲುಲಿಗೆ ತನು ತಂಬಿಲ ಆವೋಡು. ಅರಸಂಕಲೆರೆ ಗುಂಡೊಗು ತನು ತಂಬಿಲ ಆವೋಡು. ಈ ಪ್ರದೇಶಡು ನಾಗ ದೇವಲಾಯಿನ ಕರಿಯ ಬೊಕ ಬೊಲಿಯ ಸಂಕಪಾಲೆರೆಗೆ ಅರಸಂಕಾರ್ಲು ಪಂದ್ ಲೆತ್ತದ ಆರಾಧನೆ ಮಲ್ಪುನವು ಬಾರಿ ವಿಶೇಷವಾದುಂಡು. ಈ ಮಾಹಿತಿ ಕೊತ್ತಿನಾರು ಶ್ರೀ ಆದೂರು ಕೇಶವ ಶೆಟ್ಟಿ. ಮಂಜಲು ಕೊಂಬು ಲೆಕ್ಕಂತಿನ ಎಡ್ಡಂತಿನಯೇ ನಾಗನ ಮಿತ್ತುಪ್ಪುನ ಭಯ ಬೊಕ ನಂಬೊಲಿಗೆ ನಾಗಾರಾಧನೆಗೆ ಇಂಬು ಕೊರ್ಪುಂಡು ಪಂದ್ ಪನೋಲಿ ಇಲ್ಲಾಡ್ ಇರ್ಲಿಡ್ ನಾಗನ ಪುದಾರ ಗೆಪ್ಪರೆ ಬರ್ಲಿ ಬೊಕ ಐನ್ ಎಡ್ಡಂತಿನ ಅಂಚನೆ ಪರಪುನವು ಪಂದ್ ಪನ್ಪುನವು ಭಯಭಕ್ತಿಡ್ ಬೇತೆ ಪರಪುನ ಜಂತುಲೆಡ್ ಪಂಡ ವಿಷ ಜಂತುಲೆಡ್ ನಾಗೆ ಎಡ್ಡಂತಿನವು ಅಂಚಾದು ಅವು ವಿನ ಬೇತೆ ಎರೆಗ್ಲ ತೊಂದರೆ ಮಲ್ಪಾಂದು ಪಂಪಿನ ನಂಬಲಿಕೆ ತುಳುನಾಡುಂಡು. ಜಾಲಗ್ ನಾಗೆ ಬತ್ತಂಡ ಐಕ್ ಬೇತೆ ಬೇತೆ ಕಾರಣ ಲಿಪ್ಪುವ ನಾಗೆ ಬತ್ತ ದಿಪ್ಪುನ ಜಾಲಗ್ ಕುರ್ದಿ ನೀರು ತೇತದ ಶುದ್ಧ ಮಲ್ಪುವೆರು. ನಾಗೆ ಬತ್ತಂಡ ಕುಟುಂಬದ ಹಿರಿಯರು ಐ ದಾಯ ಬತ್ತಂಡ ಪಂಪಿನ ಐಕ್ ಅರ್ಥ ಕಟ್ಟದು ಐಕ್ ತಕ್ಕ ಪರಿಹಾರವನ್ನು ಮಲ್ಪುವೆರು. ಮೂಲ ನಾಗೆ ಕುಟುಂಬದ ತರವಾಡು ಇಲ್ಲಗ ಬತ್ತದು ತನ್ಕ ಸಂದಡಾಯಿನ ಪರಕೆ ಮಲ್ಪಡಾಯಿನ ಕೆಲಸಲು ಇಂಚಿತ್ತಿನ ನೆನಪು ಮಲ್ಪಿನ ಉದಾಹರಣೆಗಳು ನಮ್ಮ ತೂಪ. ನಮ್ಮ ತುಳುನಾಡು ಮಂಜಲ್ದ ಕೊಂಬು ಲೆಕ್ಕಂತಿನಾಯ ಎಡ್ಡಂತಿನಾಯ ಇಂಚಿನ ಪುದಾರದಲ್ಲೆತ್ತದು ನಾಗೆ ಜಾಲದ ಪ್ರತ್ಯಕ್ಷವಾದ ಜಿಡೆದೆರ್ತದು ಅಭಯ ಕೊರ್ಪಿನ ಇನ್ನು ತೂಪ ಆಲಡೆದ ಮೂಲನಾಗೆ ಅತ್ತನ ಬೇತೆ ದೇವಲು ಈ ರೂಪಡೇ ಬತ್ತದು ಬಾಕಿತ್ತಿನ ಪಟ್ಟ ಪರಕ್ಕೆ ಬಕ ಅಕ್ಲೆಗೆ ಆವಡ್ತಿನ ಕೆಲಸನು ಸೂಕ್ಷ್ಮವಾದ ನೆನಪು ಮಲ್ಪುವೆರು. ಮೂಲು ತರವಾಡದ ಹಿರಿಯರೆ ಸಮಾಧಾನದ ಪಾತೆರ ದೈವಲೆಗ್ ಬೋಡಾಪುಂಡು. ಅಪಗ ಕುಟುಂಬದ ಹಿರಿಯರು ಈ ಬತ್ತಿನ ಗೊತ್ತಾಂಡು ಮಾರಾಯ ನಿಕ್ ಕರಿಪುನೈನ್ ಪೂರ ಸಂದಾವ ಕುಕ್ಕೆ ಸುಬ್ರಾಯ ದೇವರಾಡಿಗೆ ಪೋದು ಪರಕೆ ಕೊರ್ಪ ಅಂದು ಪನ್ಪೇರು. ಪನ್ನಗ ಬತ್ತಿನ ನಾಗೆ ಮಾಯವಾಪಿನ ಉದಾಹರಣೆಲು ಬೋಡ್ನಾತು ಉಂಡು. ಈ ನೆಲೆಟ್ ನಮ್ಮ ತೂನಗ ಮೂಲ ನಾಗಗ್ ಕುಟುಂಬದ ಬೊಕ ಆಲಡಿದ ಪೂರಾ ವಿಷಯಲು ತೆರಿದುಂಡು. ನಾಗನ ದರಿತನ ಮಾತ್ರ ನಮಕ ಮೂಲ ತೆರೆಯುಂಡು ಪನ್ಪಿನ ಪರಿಕಲ್ಪನೆ ತುಳು ದೈವಾರಾಧನೆ ಇಂಬು ಕೊರ್ಪುಂಡು. ಮುಲ್ಪ ದೈವಲು ಗೋಚಾರಗು ಬತ್ತದು ಕುಟುಂಬ ಅತ್ತಂಡ ಗ್ರಾಮಗು ಸೂಚನೆ ಕೊರಡಾಂಡ ಸುರೂಕು ಅವು ನಾಗನ ಒರುಟೇ ಬರ್ಪುನು. ನೆತ್ತ ಸತ್ಯಾಂಶನು ಬಲಿಮೆದ ಬಲ್ಯಾರಡಕ್ಕೆಂದು ಆಯ್ಕೆ ತಕ್ಕ ನಿರ್ಮಿತಿನ ಮಲ್ಪುವೆರು. ದೇವ ನುಡಿಕಟ್ಟು ಕೊರ್ನಾಗ ತಾನು ನಾಗರೂಪುಡು ಬತ್ತದು ಸೂಚನೆ ಕೊರ್ತೆ ಪಂದ್ ಪನ್ಪಿನೈನ್ ನಮ್ಮ ತೂಪ ಕನಟು ನಾಗೆ ಬತ್ತಂಡ ಆಯ್ಕೆ ಬೇತೆ ಬೇತೆ ಅರ್ಥ ಇಪ್ಪುಂಡು. ಕುಟುಂಬದ ಸಮಸ್ಯೆ ನಂಬೋಡು ಪನ್ಪಿನ ಒತ್ತಾಸೆ ಸಂತಾನ ಫಲ ಕೊರ್ಪಿನ ಅಭಯ ಸಿರಿ ಸಂಪತ್ತು ಇಂಚಿನ ಶಕುನಲೇನು ನಮ್ಮ ತೆರಿಯೋ ನುಡ್ಗ ನಾಗೆ ಗಿಡ ಒಂದು ಬರ್ಪಿನ ಕನ ನಮ್ಮ ಬಾಕಿ ದೀತನ ಪರಕೆದ ನೆನಪು ಮಲ್ಪುಂಡು. ನನ್ನ 4 ಕೂಲಿ ಮೂಜಿಬೇರು
ತುಳುನಾಡು ನಾಗನ ಭಯದ ಬಗ ಭಕ್ತಿದ ಪರಿಕಲ್ಪನೆ ಆಯ್ಗಿಪ್ಪನ 4 ಕೂಲಿ ವಿಷದ ಜ್ವಾಲೆ ಜೀವಂತ ದೇವರೇ ಪಂಪಿನ ನಂಬಲಿಕೆ ಒಂದು ಪೂರ ನಾಗಾರಾಧನೆಗೆ ಸಾದಿ ಮಲ್ತದಿಪ್ಪು. ನಾಗ ಸಂತತಿ ತನ್ನ ಪರ ಚರ್ಮವನ್ನು ಜಾರಾದ ಹೊಸ ಚರ್ಮವನ್ನು ಪಡೆಯುವನ ಕಲ್ಪನೆ ನಾಗೆ ಜೀವಂತ ಇಪ್ಪುನ ದೇವರು ಪಂಪಿನ ನಂಬಲಿಕೆಗೆ ಸಾದಿ ಮಲ್ತದು ಕೊರುತ್ತುಂಡು. ನಾಗಗ್ ಕಾಳಿ ಕರ್ಕಾಳಿ ದೂತಿ ಬೊಕ ಯಮದೂತಿ ಪಂಪಿನ 4 ವಿಷತ ಕೂಲಿಲುಲ್ಲ. ಐಟ್ ನಾಗೆ ಪೂರಾ ಕೂಲಿಡು ತುಚ್ಚಿಂಡ ವಿಷವೇರ್ದು ಮರಣನೇ ಗತಿ ಪನ್ಪೇರು. ತುಳುನಾಡು ವಿಷಕ್ಕೂ ಮರ್ದು ಕೊರ್ಪಿನ ವಿಷವೇದ್ಯರು ಇತ್ತೇರು. ನಾಗೆ ಪೋಡಿಯನು ಗರುಡಗ ಮಾತ್ರ. ಈ ಗರುಡನು ನಾಗೆ ಪಾತಾಳುಗು ಕೊಣಪಿನ ರೀತಿಯ ಒಂಜಿ ಮರ್ದುಂಡು ಐನ ಗರುಡ ಪಾತಾಳ ಬೇರು ಪನ್ಪೇರು. ವಿಷತ ಜಾಗ್ರತೆಗೆ ಇಲ್ಲದ ತುಳಸಿ ಕಟ್ಟೆಡು ಗರುಡ ಪಾತಾಳ ಬೇರು ನಡೊಂದಿತ್ತೇರು. ಅಂಚನೆ ನಾಗ ವಾಸುಕಿನ ರೂಪುಡು ಶಿವದೇವರ ಕೆಕ್ಕಿಳ್ಳು ಉಲ್ಲೆ ವಿಷತ ಊರಿ ಏರಂಡ ಈಶ್ವರ ದೇವರು ಐಕೊಂಜಿ ಮರ್ದು ಪಂತೇರು ಅವು ಈಶ್ವರ ಬೇರು. ಅಂಚನೆ ವಿಷದ ಪರಿಣಾಮನು ಕಡಿಮೆ ಮಲ್ಪುನ ನನಂಜಿ ಬೇರು ಉಂಡು ಅವು ನಿರ್ವಿಷ ಬೇರು. ಈ ಮೂಜಿ ಬೇರುಲೇನು ವಿಷ ವೈದ್ಯಡು ನಾಗೆ ಬೊಕ್ಕ ವಿಷ ಜಂತುಲು ತುಚ್ಚಿಂಡ ಐತ ವಿಷನು ಕಡಿಮೆ ಮಲ್ಪಾರೆ ಬಳಕೆ ಮಲ್ಪುವೇರು. ಒಂದೇ ಬೇರುಲೇನು ಬೇತೆ ಬೇತೆ ವಿಷ ಜಂತು ಜುತ್ತಿನೈಕಲ್ಲ ಬಳಕೆ ಮಲ್ಪುವೇರು. ಇನ್ನೇನು ಲಿಂಬೆ ಪುಳಿತ ರಸಡ್ಡು ಈ ಬೇರುಲೇನು ತರೆತದು ಲೇಪ ಮಲ್ತದು ವಿಷ ಜಂತು ತುಚ್ಚಿನ ವ್ಯಕ್ತಿಗೆ ಪರಿಯರೆ ಕೊರಡು. ಈ ರಸೋ ಆಯಗ ಏಪ ಕೈಪೆ ಆಪುಂಡೋ ಅಪಗ ಆಯನ ವಿಷೋ ಕಡಿಮೆ ಆಂಡು ಪಂದು ಅರ್ಥ. ಉಚ್ಚು ತುಚ್ಚಿನ ಗಾಯಗು ಒಂದೇ ಲೇಪನು ಪೂಜಡು. ಗರುಡ ಪಾತಾಳ ಬೇರು ಮಾನಸಿಕ ಚಿಕಿತ್ಸೆಗಳ ಈಶ್ವರ ಬೇರು ಜೋಕ್ಲೆ ಬಾಲಗ್ರಹ ಕಾಯಿಲೆಗಳ ಬೊಕ ನಿರ್ವಿಷ ಬೇರು ಬೆತ್ತ ಬೇತ ಮದ್ದಲೆಡು ಬಳಕೆ ಮಲ್ಪುವೇರು. ಸೊಲ್ಮೆಲು